ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ದಾದಪಂಡ ಎಂಕುಲು ತಿಬಾರ್ಗ್ ಪಿದಾಡೊಂದುಲ್ಲ ಇತ್ತೆ ಪಿದಾಡ್ನಿ ತಿಬಾರ್ ಜಾತ್ರೆ ಐತಿ ಅಂಚ ತಿಬಾರ್ಗ್ ಪೋದು ಬರ್ಕಂದ್ ಇತ್ತೆ ಬೈಯಾಡ್ ಪೋಂಡ ಮತ್ತೆ ದೊಂಬು ಪೂರ ಇಪ್ಪು ಜತೆ ಮತ್ತೆ ಪೂರ್ಲುಡು ಪೋದು ಬರ್ರ ಆಪಣೆಜಿ ಈ ದೊಂಬು ಕರಂಚುನ ಬೇಲೆ ಬಿಡ್ಚಿ ಅಂಚ ಇತ್ತೆ ಬೈಯಾಡ್ ಪಿದಾಡ್ನಿ ಅಮ್ಮಲ ಮೂಗುಲ ಪಿದಾಡ್ಚು ತಿತ್ತು ಪೋಯೇರು ನಾನು ಇತ್ತೆ ಪಿದಾಡ್ನು ಅಂಚ ನಾನು ತಿಬಾರ್ಡ್ ತಿಕ್ಕುವೆ. ಫ್ರೆಂಡ್ಸ್ ಎಂಕುಲು ತಿಬಾರ್ಗ್ ಬತ್ತಾ ಅಲ್ಲಿ ಮುಲ್ಪ ಗಾಡಿದು ನಡ್ತೊಂದು ಪೋಡಂಚಿ ಇದು ನಡಪರ ಮಸ್ತ್ ಉಂಡಂಚಿ ದೇವಸ್ಥಾನದಲ್ಲಿ ಪೋರೆ ನೀರು ಒಳ್ಳೆ ರಮ್ಮ ಇನಿಕ್ ಮೂಜಿನೇ ದಿನ ಜಾತ್ರೆ ಸ್ಟಾರ್ಟ್ ಆದ ಎಂಕುಲು ಇನ್ನು ಜನ ಕಮ್ಮಿ ಇನ್ನು ದಿನವೇ ಜನ ಜಾಸ್ತಿ ಉಳ್ಳೆ ಫ್ರೆಂಡ್ಸ್ ಕೈ ಮುಗಿದು ಪುರಾಂಡ್ ಬತ್ತ ಬಿದಾಯಿ ಮತ್ತೆ ಸಂತೆ ತಿರ್ಕೊನ ಬೇಲೆ ಎಲ್ಲ ಸಿಕ್ಕನ ವನಸ್ ಬಂದ್ಕೊಡು ಐಕ್ ಪೂರ ಜನಕ್ಕೂ ತಿಬಾರ್ಡ್ ಒಂಜಿ ಏತು ದಿನ ಉಂಡುದಿಲ್ಲ ಜಾತ್ರೆ ಆತ ದಿನ ಪೂರ ಜನಕ್ಕೂ ಬರ್ಪೇರು ಅಂಚ ಫ್ರೆಂಡ್ಸ್ ಎಂಕ್ಲಿಕ್ಕೆ ವನಸ್ ಲೈನ್ ಉಂತ್ಯ ಅಲ್ಲಿ ಈಗ ಜನ ಪೂರ ಅಲ್ಲಿ ಜನ ಮಸ್ತ್ ಉಂಟು ಅಮ್ಮ ಇದು ಬಲ ಉಂಟು ಉಂಟುಲೇ ಇದು ಫ್ರೆಂಡ್ಸ್ ಎಂಕುಲು ಒನಸ್ ಮಲ್ಪರೆ ಕುಡಿಯ ಸರ್ತ ಮಂಡಿ ಬೇಜಾರು ಉಂಟಿಲಾಗ ದೋಜು ಮಂಗಣ್ಣ ಏತು ಜನ ಕುಡಿದು ಮೇಟ್ ಆತ ಮುಂಚೆ ಬಂದೆಲ್ಲ ಏನೇವು ಅರ್ಪೆನಾ ಅಲ್ಲೇ ಅಮ್ಮ ಅರ್ಪೆದೆ ತೊಂದರ್ಲೇರು ಅರ್ನ ಅರ್ಪೆ ಕಟ್ಟ ಆತನ್ಗೆ ಓಲೆ ಜಾತ್ರೆ ಬತ್ತಂಡ್ರೆ ಟಾಯ್ಸ್ ಒಂಜಿ ಅಂಗಡಿ ಬರ್ತೀವಿ ಅಮ್ಮ ಮಾಮ 100 ರೂಪೀಸ್ ಕೊಡ್ತಿಗೆ ಮಾಮ ಬಂಡೆ ನನ್ನೆ ಆಯಾಗ ಜಾತ್ರೆ ತಿಬ್ಬಾರ್ ಜಾತ್ರೆ ಬಂದು ಐಕಿತೆ ನನ್ಗೆ ಒಬ್ಬನೇ ತೆತ್ತಂದ್ರೆ ಅಮ್ಮ ಟಾಯ್ಸ್ ತೆತ್ತಂದ್ರೆ ಅಂದು ಗೊತ್ತೀನಿ ಅದು ತಗೊಂಡು ಓಲ್ಲ ತಿನ್ನೊಂದಿಲ್ಲ ಅಮ್ಮಗು ವಾಟರ್ ಮೇಲೆ ಅನ್ಬೇಕು ಪೈನಾಪಲ್ ಇತ್ತಲ್ಲ ಸೈತು ಫ್ರೆಂಡ್ಸ್ ಆಂಡ್ ಎಂಕುಲ್ ನಾನೈತೆ ಇಲ್ಲ ಬಿದ್ದಾಡ್ನಿ ಅಲ್ಲಿ ಗಾಡಿ ಮೂಲುಂಡು ತೋರ್ಸಿದ್ದೆ ಕತ್ತಲೆಗೆ ಅಂತ ಪೂರ ಜನಕ್ಕೂ ಬರೋದಿಲ್ಲ ಪೂರ ಬರೋದಿಲ್ಲ ಎಂಕುಲ್ ಫೋನ್ ಆಗನೆ ಮಸ್ತ್ ಜನ ರಾಶ್ ಬರೋದಿಲ್ಲ ಈನ ಬಂಡ ನಾನೈತೆ ಇಲ್ಲ ಬಿದ್ದಾಡ್ನಿ ಆಂಡ್ ತಿಬಾರ್ದ ಜಾತ್ರೆ ಎಂಕುಲ್ ಅಂಜಿ ವಿಸಿಟ್ ಕೊಡ್ದಾಂಡು ನಾನೈತೆ ಇಲ್ಲ ಬಿದ್ದಾಡ್ನಿ
ಏನ ಬಂದ ಭಾರಿ ಜನ ಐತೆ ಬ್ಲಾಕ್ ಎಂಚ ಹೋಪಿನ ಇಂದು ಭಾರಿ ಟೆನ್ಷನ್ ಅಂಡ ನೆಟೆ ಸಪೂರ ರೋಡ್ ಅವೇ ಏನ ಬಂದ ಮೂಲೆ ಬ್ಲಾಕ್ ಹಾಕೋಣ ಮಾರೆ ಎಂಚ ಹೋಪಿನ ಅಮ್ಮ ಅಂಚು ಪೊಡ್ಚಿ ಅವೇ ನಾಡು ಹೇಗ ಒಂದು ಗಾಡಿಗೆ ತಂದು ಅವಳು ಮೂಲೆ ಬಿಡು ಒಂದಿಲ್ಲ ನಾನು ಇಲ್ಲ ಬಿದ್ದಾಡುವ ಗೈಸ್ ಫ್ರೆಂಡ್ಸ್ ಎಂಗುಲು ಇಲ್ಲ ಬತ್ತ ದಾದ ಪಂಡ ಇಂಚಿನ ಚಳಿ ಗೊತ್ತುಂಡೆ ಎಂಕುಲು ಸ್ವೆಟರ್ ಕೊನೆಟ ಆಂಡು ಇಂಬೆಗ್ಲ ಪಾಡ್ದೆ ಮಂಡೆಗ್ಲ ಮಂಕಿಗೆ ಅಪ್ಪಾಡ್ದೆ ಎಂಕುಲ ಸ್ವೆಟರ್ ಪತ್ತೊಂಬೋದಿತ್ತೆ ಇಂಚಿನ ಬಾರಿ ಚಳಿ ಇತ್ತದು ಅಂಚ ಏನು ಪಂಡ ಈತೆ ಏನಿತ ವ್ಲಾಗ್ ಇಷ್ಟ ಆಗಿತ್ತಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ದಾಲ ಸಜೆಷನ್ ಇತ್ತಂಡ ಕಮೆಂಟ್ ಇಡ್ ಪಲ್ಲೆ ಇಂಚೆನೆ ಸಪೋರ್ಟ್ ಮಲ್ಪ್ಲೆ ಥ್ಯಾಂಕ್ ಯು Bye bye. Bye bye.